AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್. ನಾನು ಅಚ್ಚಲು ಬರಡಕ. ಈಗ ಸಮಯ ಬೆಳಿಗ್ಗೆ 1 ಗಂಟೆ. ಈಗ ನಾವು ಬೆಂಗಳೂರು ಹೋಗ್ತಾ ಇದ್ದೀವಿ. ಸ್ವಲ್ಪ ಕೆಲಸ ಇದೆ ಬೆಂಗಳೂರಲ್ಲಿ. ಹಾಗೆ ನಾನು, ಅಪ್ಪ, ಸುಧೀರ್, ಆಮೇಲೆ ಹರೀಶ್ ಭಂಡಾರಿ ಅಂತ, ಆಮೇಲೆ ಇನ್ನೊಬ್ಬರು ಸುಂದರ ಅಂತ ನಾವು ಕರಿತೀವಿ ಅವ್ರನ್ನ. ನಮ್ಮ ಸುಧೀರ್ ಅಣ್ಣ ಅವರ ನರ್ಸರಿಯಲ್ಲಿ ಕೆಲಸ ಮಾಡೋರು. ಬೆಂಗಳೂರಲ್ಲಿ ಒಂದು ಸ್ವಲ್ಪ ಕೆಲಸ ಇದೆ, ಸೊ ಬೆಂಗಳೂರು ಹೋಗ್ತಾ ಇದ್ದೀವಿ. ಹೋಗುವ. 1 ಗಂಟೆ ಆಯ್ತು. ಈಗ 1:30ಗೆ ಇಲ್ಲಿಂದ ಹೊರಡುವಂಥದ್ದು ನಮ್ಮ ಮನೆಯಿಂದ. ಸೊ ಹೊರಡುವ. ಬೇರೆ ನಮ್ಮ ಹರೀಶ್ ಅಣ್ಣಿ, ಬೇರೆ UG ರಾಧಾ ಪಂಡದು, ಬೇರೆ ನಮ್ಮ ಸುಂದರಣ್ಣಿ, ಬೇರೆ ಸುಧೀರಣ್ಣಿ. ಎಂಚ ಉಂಡು ಕಾಫಿ? ಸೂಪರ್. ಇದು ಯಾವ ಪ್ಲೇಸ್? ಬೈರಾಪುರ ಚೆಕ್ ಪೋಸ್ಟ್ ದಲ್ಪ ಇಪ್ಪು ನಂಜಿ ಕಾಫಿ ಶಾಪ್ ಒಂದು. ನಮೈತೆ ನೈಸ್ ರೋಡ್ ಎಂಟರಾಯ. ಎಂಜಿನ ನಮೈತೆ ದೊಡ್ಡ ಆಲದ ಮರತ ಪ್ಲೇಸ್ ಇಲ್ಲ. ವನಸಪುರ ಅಂಡ್ ನಮ್ಮ ರಾಗಿ ಮುದ್ದೆದಿಂದ ಫಸ್ಟ್ ಟೈಮ್ ರಾಗಿ ಮುದ್ದೆ ತಿಂತೀನಿ. ಖುಷಿ ಅಂಡ್ ಬಾರಿ ಶೋಕ ಆತಂಡೆ. ಬೇರೆ ರಡ್ಡು ತಿಂದಿರಿ, ಉತ್ತೊಂದು ಅನಸ ಅಂತೀರಿ. ನಮ್ಮ ಒಂಜಿ ರಾಗಿ ಮುದ್ದೆ 2 ಗ್ಲಾಸ್ ತಾಲೆ ಅದು ಇತ್ತ ನಿದೇರಿಯರ ಜಾಗ ನಾಡೊಂದಿತ್ತ ಆತನಾಗ ಮೂಲೊಂಜಿ ದೊಡ್ಡ ಆಲದ ಮರ ಪಂಪನೊಂಜಿ ಪ್ಲೇಸ್. ಅವು ಪ್ಲೇಸ್ ದಾಯ ಪಂಚ ಉದರ್ವತ್ತನ್ ಪಂಡ ಮೂಲೊಂಜಿ ಮಲ್ಲ ಆಲದ ಮರ ಉಂಡು ತೂವಲಿ. ಈ ಆಲದ ಮರತ್ತ ಒಂಜಿ ಉದರೇ ನಮ್ಮ ದೊಡ್ಡ ಆಲದ ಮರ ಪಂಡದು ಪಂಡ ಆಯ್ತ 1000 ಬೇರುಂಡಿಗೆ ಮೂಲು 1000 ಬೇರುಡ್ಲ ಒಂಜಿ ಮರ ಆತಂಡು ಆಯ್ತ. ಉಲ್ಲೈ ಪೋದು ನಿದೇರ್ಗ ಪಂಡದು ಒಂಜಿ ಪ್ಲಾನ್ ಒಂದುಂಡು. ಒಂಜಿ ಉಲ್ಲೈ ಪೋದು ನಿದೇರ್ಗ ಬೊಕ್ಕ ಸುಧೀರಣ್ಣ ಬರ್ತದೆ ಲಕ್ಕವಾಡು ಬೊಕ್ಕ ಬಿದಾಡ್ನು 1 ಗಂಟೆ ಜಪ್ಪೋಡು ಒಂದುಲ್ಲ ತೂಕ ಓಲ್ ಪ್ಲೇಸ್ ತಿಕ್ಕೊಂಡು ತೂಕ. ಮತ್ತೆ ಎಂಟ್ರೆನ್ಸ್ ದೊಡ್ಡ ಆಲದ ಮರತ್ತ. ಐತಿಹಾಸಿಕ ದೊಡ್ಡ ಆಲದ ಮರ. ಅಲ್ಲಿ ತೀರ್ಥ ಬಾರಿಜ್ಜಿ ಒಂದು ಬಳ್ಳು ಕಟ್ಟಿದಿರಿ ಹಂಚಬಹುದು ಅಂತಿದ್ದು ಹೊಲ ಜಾಗಿಜ್ಜ ಅಂತ చెప్పారు. ಮುನೇಶ್ವರ ದೇವಸ್ಥಾನ ಮೂಲೊಂದು ಜಿಲ್ಲೆ ದೇವಸ್ಥಾನ ಉಂಡು. ಮುನೀಶ್ವರ ದೇವಸ್ಥಾನ ಬಂದಿದೆ. ಪೋಯಿ ಇದು ದೊಡ್ಡ ಆಲದ ಮರ ಎಂಬ ಪ್ಲೇಸಲ್ಲಿದ್ದೇವೆ. ಇದು ಇಷ್ಟು ಈಗ ನೀವು ನೋಡ್ತಿರುವಂಥ ಎಲ್ಲ ಒಂದೊಂದು ಅಂಥದ್ದು ಗೆಲ್ಲುಗಳು ಕೊಂಬೆಗಳು, ಬೇರು, ಬಿಳಲು, ಆಲದ ಮರದ ಬಿಳಲು. ಇದಿಷ್ಟು ಬಿಳಲುಗಳು ಒಂದೇ ಮರದ್ದು ನೋಡ್ಬೋದು. ಈ ಇಷ್ಟು ದೊಡ್ಡ ಮರದ ಮೂಲ
ಬುಡ ಯಾವುದು ಇದಾಗಿರಬೇಕು. ಇಷ್ಟು ದೊಡ್ಡ ಇದು ಇಡೀ ಪಾರ್ಕ್ ಇರುವಂಥದ್ದು ದೊಡ್ಡ ಒಂದೇ ಒಂದು ಆಲದ ಮರದ ಪಾರ್ಕ್ ಇದು. ಇಲ್ಲಿ ನೋಡಿ, ಮೂಲು ಪಾರ್ಕ್ ಜೆಪ್ಪೆರಾದಿದ್ದಿ ಜೆಪ್ಪ ಲೆಕ್ಕ ದಾಲ ವ್ಯವಸ್ಥೆ ಇದ್ದಾಂಡು ಬೆಂಚ್ ಇತ್ತಂದ್ರೆ ಅಂಡ ಜನಕ್ಲು ಬತ್ತು ಪೋಂದಿತ್ತೇರು ಬುಕ್ಕ ಉಮಿಲ ಹಚ್ಚೊಂದಿತ್ತಂಡೆ ಎಂಚ ಐತೆ ಜೆಪ್ಪನ ಉಂಬುಳಿದ ಕಾಟ ಇತ್ತೇರು ಉಂಬುಳಿ ಅಂಚ ಕೂಡ ನಮ್ಮ ಇಡೆ ಪೋಂದಿಲ್ಲ ಒಡಿ ನಮ್ಮ ನರ್ಸರಿಗೆ ಪೋಂದಿಲ್ಲ. ನಮ್ಮ ಸುಧೀರಣ್ಣಗೆ ಅಂತೆ ಆರೆಗೆ ವನಸಮ ನರ್ಸರಿ ಇಪ್ಪನು ಲಾಸ್ಟ್ ವಿಡಿಯೋ ನೀವು ಮಲ್ತು ಪಾಡ್ದಿತ್ತೆ ಕೂಡ ಹೋಗುದಿಲ್ಲ. ನಮ್ಮೈತೆ ಓಲ್ಲ ಸುಧೀರಣ್ಣ ಹಾಸನಡು ಒಂಜಿ ಒಡೆದು ನೋಡಿಲ್ಲ ಮುರುಕುನ ಏನೈತೆ ಇದಕ್ಕೆ ಲೆಕ್ಕ ತಿಂಜಿ ತಿನ್ಕೊಂಡು ಬೋಂಡ ಸೂಪ್ಗೆ ಒಂದು ಬೋಂಡ ಸೂಪ್ಗೆ ಬೋಂಡನ್ನು ತೋವೆಗೆ ಹೊಡೆದಿರು ಆತಿ ಎಂಚುಂಡು ಫುಡ್ ಇಜಿನ ಬೆಟ್ಟು ಉಂಡು. ಇಂದು ಇತ್ತೆಂಕ್ಲ ಚಾಪಾರ್ನ ಚಿತ್ತನಂಜಿ ಹೋಟೆಲ್ ನಮ್ಮ ಅಪ್ಪಿದಾಡೊಂದುಲ್ಲ ಮುಲ್ತು ಹಾಸನಾಡ್ದು. ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಅಂಡ್ ಬಂದೆನ್ವೆ ಇಂಚಿತ್ತನೇ ವ್ಲಾಗ್ಸ್ ಬೋರ್ಡಂಡ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ, ಲೈಕ್ ಮಂಪ್ಲೆ, ಶೇರ್ ಮಂಪ್ಲೆ, ಅಂಚನೆ ಕಮೆಂಟ್ ಮಂಪ್ಲೆ, ಸೈಡ್ ಇಪ್ನ ಬೆಲ್ ಬಟನ್ಲ ಒತ್ತಲೇ ಟಿನ್ ಟಿನ್ ನೆಕ್ಸ್ಟ್ ವ್ಲಾಗ್ ತೆಕ್ಕಗ.